ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 13/2/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಇಂದು ಮನುಷ್ಯರಿರ್ದು ದೇವತೆ ನರರ್ದು ನಾರಾಯಣ ಪುನಃ ಪರಮಾತ್ಮನ ವಿಶ್ವವಿದ್ಯಾಲಯವಾದುಂಡು. ಏಪ ಈ ನಿಶ್ಚಯ ಪರಿಪಕ್ವ ಅದುಪ್ಪುಂಡು ಅಪಗ ನಿಕುಲು ಈ ವಿದ್ಯೆನು ಓದೊಲಿ. ಪ್ರಶ್ನೆ: ಮನುಷ್ಯರಿರ್ದು ದೇವತೆಯರೇ ನಿಕುಲು ಜೋಕುಲು ಈ ಸಮಯಡು ವಾ ಪ್ರಯತ್ನನು ಮಲ್ತೊಂದುಲ್ಲರು. ಉತ್ತರ: ಕಣ್ಣನು ವಿಕಾರಿ ಇರ್ದು ನಿರ್ವಿಕಾರಿ ಮಲ್ಪುನ ಜೊತೆ ಜೊತೆಗೆ ಮಧುರ ಆಪುನ ಪ್ರಯತ್ನ ಸತ್ಯಗೊಟ್ಟು ಮಾತೆರ್ನಲ ಕಣ್ಣುಲು ನಿರ್ವಿಕಾರಿ ಆದುಪ್ಪುನು ಅಲ್ಪ ಈ ಪ್ರಯತ್ನ ಒಪ್ಪುಜಿ ಮುಲ್ಪ ಪತಿತ ಶರೀರ ಪತಿತ ಜಗತ್ತಡು ನಿಕುಲು ಜೋಕುಲು ಸಹೋದರ ಸಹೋದರಿಯರಾದುಲ್ಲರು. ಈ ನಿಶ್ಚಯ ದೀವೊಂದು ಕಣ್ಣುಲೇನು ನಿರ್ವಿಕಾರಿಯಾದ ಮಲ್ಪುನ ಪುರುಷಾರ್ಥನು ಮಲ್ತೊಂದುಲ್ಲರು. ಪ್ರಶ್ನೆ: ಭಕ್ತರ್ನ ವಾವುಂಜಿ ಪಾತೆರೊಡ್ದು ಸರ್ವವ್ಯಾಪಿದ ಪಾತೆರ ತಪ್ಪಾದುಪ್ಪುಂಡು. ಉತ್ತರ: ಹೇ ಬಾಬಾ, ಈರು ಬನ್ನಗ ಎಂಕ್ಲು ಈರ್ನ ಮಿತ್ತು ಬಲಿಯಾಪ ಪಂಡ್ದು ಪನ್ಪೇರು ಬರ್ಪುನಿ ಪನ್ಪುನ ಶಬ್ದ ಅಕ್ಲು ಮುಲ್ಪ ಇಜ್ಜಿ ಪಂದು ಸಿದ್ಧ ಮಲ್ಪ ಆಪುಂಡು. ಓಂ ಶಾಂತಿ. ಬಾಬಾ ಆತ್ಮೀಯ ಜೋಕ್ಲೆನು ಕೇನ್ವೆರು ತಮ್ಮ ಸ್ವಧರ್ಮೋಡು ಕುಲ್ದರ ಒರಿಯೇ ಬೇಹದ್ದದ ಬಾಬಾದುಲ್ಲೆರು ಅರೆಗೆ ಪರಮಾತ್ಮೆ ಬಂದು ಪನ್ಪೇರು ಪನ್ಪುನೇನು ನಿಕ್ಲೆ ಗೊತ್ತುಂಡು. ಪರಮ ಪಿತ ಪಂಡ ಪರಮಾತ್ಮ ಈ ಪಾತಿರನು ನಿಕುಲು ಜೋಕ್ಲೆ ಅರ್ಥ ಮಲ್ತೊಂದರು. 5,000 ವರ್ಷದ ಸುರುಕು ಸಹ ಈ ಜ್ಞಾನವನ್ನು ನಿಕುಲು ಜೋಕ್ಲೆ ಕೇಂದರು. ನಿಕ್ಲೆ ಗೊತ್ತುಂಡು ಆತ್ಮ ಮಸ್ತ್ ಎಲ್ಯವು ಸೂಕ್ಷ್ಮವಾದುಂಡು. ಐನು ಈ ಕಣ್ಣರ್ದು ತುಯ್ಯರೆ ಆಪುಜಿ ಆತ್ಮನು ತೂಪು ನಂಚಿನ ಮನುಷ್ಯರು ಏರ್ಲ ಇಜ್ಜಿರು. ದಿವ್ಯ ದೃಷ್ಟಿರ್ದು ಡ್ರಾಮಾನುಸಾರ ಮಾತ್ರ ತೂವಲಿ. ಭಕ್ತಿ ಮಾರ್ಗೋಡ್ಲ ಸಹ ಈ ಕಣ್ಣರ್ದು ಓವ್ಯ ಸಾಕ್ಷಾತ್ಕಾರ ಆದುಪ್ಪುಜಿ. ದಿವ್ಯ ದೃಷ್ಟಿ ತಿಕ್ಕುಂಡು ಇಂದೆರ್ದು ಚೈತನ್ಯಡು ತೂಪೇರು. ದಿವ್ಯ ದೃಷ್ಟಿ ಪಂಡ ಚೈತನ್ಯಡು ತೂಪುನಿ. ಆತ್ಮಗು ಜ್ಞಾನದ ಚಕ್ಷು ತಿಕ್ಕುಂಡು. ಬಾಬಾ ತೆರಿಪದೇರು ಭಕ್ತಿ ಮಸ್ತ್ ಮಲ್ಪೇರು ಐಕ್ ನೌಧಾ ಭಕ್ತಿ ಬಂದು ಮನ್ಪೇರು. ಎಂಚ ಮೀರಗ್ ಸಾಕ್ಷಾತ್ಕಾರವನಗ ನರ್ತನೆ ಮಲ್ತೊಂದಿತ್ತಲು ವೈಕುಂಠಲ ಆ ಸಮಯಡು ಇಜ್ಜಂಡು ತಾನೆ. ಮೀರಗ್ 5 ಆಜಿ 100 ವರ್ಷ ಆದುಪ್ಪು ಓವು ಕಳೆದು ಪೋದುಪ್ಪುಂಡೋ 5 ದಿವ್ಯ ದೃಷ್ಟಿರ್ದು ತೂಪೇರು. ಹನುಮಂತೆ ಗಣೇಶ ಇಂಚಿನ ಚಿತ್ರನು ಮಸ್ತ್ ಭಕ್ತಿ ಮಲ್ತೊಂದು ಐಟ್ ತಲ್ಲೀನಾದು ಬಿಡ್ಪೇರು. ಭಲೆ ಸಾಕ್ಷಾತ್ಕಾರ ಆದುಪ್ಪುಂಡು ಅಂಡ ಐಟ್ ಒವ್ವೇ ಮುಕ್ತಿ ತಿಕ್ಕೆರ ಸಾಧ್ಯ ಹೆಚ್ಚಿ. ಮುಕ್ತಿ ಜೀವನ್ ಮುಕ್ತಿದ ಮಾರ್ಗ ಸಂಪೂರ್ಣ ಬೇತೆನಾದುಂಡು. ಭಾರತಡು ಭಕ್ತಿ ಮಾರ್ಗಡು ಮಸ್ತ್ ಮಂದಿರಳು ಆಪುಂಡು. ಅಲ್ಪ ಶಿವಲಿಂಗನು ದೀಪೇರು ಕೆಲವರು ಎಲ್ಲಿಯಾದು ಮಲ್ಪೇರು ಕೆಲವರು ಮಲ್ಲಾದು ಮಲ್ಪೇರು. ಇತ್ತೆ ನಿಕುಲು ತೆರಿಯೊಂದರು ನಿಕುಲು ಆತ್ಮಲು ಎಂಚೊಲ್ಲರೋ ಪರಮಾತ್ಮಲ ಅಂಚೆನೆ ಉಳ್ಳೇರು. ಗಾಯನಡು ಒಂಜೇ ರೀತಿ ಎಂಕುಲು ಮಾತೆರ್ಲ ಸಹೋದರಾದುಲ್ಲ ಆತ್ಮ ಮಾತಲ ಸಹೋದರ ಸಹೋದರರು ಬಂದು ಬನ್ಪೇರು. ಬೇಹದ್ದದ ಬಾಬಾ ಒರಿಯೇ ಆದುಲ್ಲೇರು ಬಾಕಿ ಮಾತೆರ್ಲ ಸಹೋದರ ಸಹೋದರಾದುಲ್ಲೇರು. ಪಾತ್ರುನು ಅಭಿನಯ ಮಲ್ಪೇರು ಇಂದು ತೆರಿಯುಣ್ಣಂಚಿನ ವಿಚಾರವಾದುಂಡು. ಇಂದು ಜ್ಞಾನದ ಪಾತೆರಾದುಂಡು ಇಂದೇನು ಒರಿ ಬಾಬನೇ ತೆರಿಪೇರು. ಏರೆಗ್ ತೆರಿಪೇರು ಅಕುಲು ಐದು ಬೊಕ್ಕ ಬೇತೆಕಲಿಗಲ ತೆರಿಪೋಲಿ. ಸುರುಸುರುಕು ಒರಿ ನಿರಾಕಾರ ಬಾಬನೇ ತೆರಿಪೇರು ಅರೆಗಾದು ಪನ್ಪೇರು ಸರ್ವವ್ಯಾಪಿ ಕಲ್ಲು ಮಣ್ಣಡು ಉಲ್ಲೇರು ಇಂದು ಸರಿ ಹತ್ತದಾನೆ. ಒಂಜಿ ಕಡೆ ಪನ್ಪೇರು ಬಾಬಾ ಈರು ಬನ್ನಗ ಎಂಕುಲು ಅರ್ಪಣೆ ಅಪ್ಪ ಈರು ಸರ್ವವ್ಯಾಪಿ ಆದುಲ್ಲರು ಬಂದು ಪನ್ಪೇರುದಾನೆ. ಈರು ಬತ್ತರಡ ಎಂಕುಲು ಈರೆಗ್ ಅರ್ಪಣೆ ಅಪ್ಪ ಬಂದು ಪನ್ಪೇರು. ಇಂದೆತ್ತ ಅರ್ಥ ಅಕುಲು ಅತ್ತಂಡ 6 ಮುಲ್ಪ ಇಜ್ಜಿ ಬಂದು ಅರ್ಥ ಆಪುಂಡು ಅಂತರ ಉಂಡತ್ತೆ. ನಮಗಂತೂ ಈರೇನು ಬುಡಿಯಡ್ಡ ಬೇತೆ ಏರ್ಲ ಇಜ್ಜಿ 5 ಅವಶ್ಯವಾದರೆ ನೆನಪು ಮಲ್ಪಡಾಪುನತ್ತೆ. ಇಂದೇನು ಬಾಬನಿ ಕುಳಿದು ಜೋಕುಲಿಗೆ ತೆರಿಪೇರು ಇಂದಕ್ಕೆ ಆತ್ಮೀಯ ಜ್ಞಾನ ಬಂದು ಪನ್ಪೇರು. ಆತ್ಮಲು ಬೊಕ ಪರಮಾತ್ಮ ಮಸ್ತ್ ಸಮಯ ಬೇತೆಯಾದು ಉಳ್ಳೇರು ಪಂಡು ವಾ ಗಾಯನ ಉಂಡು ಐತ ಲೆಕ್ಕೋನು ಸಹ ತೆರಿಪಾವಡು.
ಮಸ್ತ್ ಸಮಯ ಹಿಡ್ದು ನಿಕುಲು ಆತ್ಮಲೇ ದೂರ ಇತ್ತಾರೆ. ಇತ್ತೆ ಬಾಬಾನ ಕೈತಲು ಬತ್ತದು ರಾಜಯೋಗನು ಕಲ್ಪೆರೆ ಬೈದರು. ಬಾಬಾ ಸೇವ ಕಾದುಲ್ಲೆರು ಮಲ್ಲ ವ್ಯಕ್ತಿಲು ಸಹಿ ಮಲ್ಪನಗ ತೀರ್ಥಕ್ಕೆ ಬರೆಪೆರು ವಿಧೇಯ ಸೇವ ಕಾದುಲ್ಲೆ ಎಂದು. ಬಾಬಾ ಮಾತಾ ಜೋಕುಲ ಸೇವ ಕಾದುಲ್ಲೆರು ಜೋಕುಲೆ ಯಾನ ನಿಕುಲು ಮಾತೆರ್ನೆಲ ಸೇವಾಧಾರಿಯಾದುಲ್ಲೆ ಪಂಡು ಬಾಬಾ ಪನ್ಪೇರು. ನಿಕುಲು ಏತೊಂಜಿ ಗೌರವರ್ದು ಹೇ ಭಗವಂತ ಬಲೇ ಪಂಡು ಬತ್ತದು ಎಂಕುಲು ಪತಿತೆರನು ಪಾವನ ಮಲ್ಪುಲೇ ಪಂದು ಲೆತ್ತೊಂದುಲ್ಲಾರು. ಪಾವನ ಜಗತ್ತಡು ಪಾವನೆರು ಉಪ್ಪುವೆರು ಇಂದು ತೆರಿಯುನಂಚಿನ ವಿಚಾರ ಆದುಂಡು. ಬಾಕಿ ಒರಿನವು ಮಾತ ಕನರಸವಾದುಂಡು. ಇಂದು ಭಗವಂತನ ವಿಶ್ವವಿದ್ಯಾಲಯವಾದುಂಡು. ಗುರಿ ಉದ್ದೇಶದಾದ ಮನುಷ್ಯರದ್ದು ದೇವತೆಯಾದ ಮಲ್ಪುನಿ ಜೋಕುಲೆಗು ಎಂಕುಲು ಈ ರೀತಿ ಆವಡು ಪಂದು ನಿಶ್ಚಯ ಉಂಡು. ಏರೆಗು ನಿಶ್ಚಯ ಇಜ್ಜೋ ಅಕುಲು ಶಾಲೆಡು ಕುಲ್ವೆರ್ದಾನೆ ನಿಶ್ಚಯ ಇಜ್ಜಿಂದ ವಕೀಲರದು ಸರ್ಜನರ್ದು ಕಲ್ಪೆರು. ಉದ್ದೇಶನೇ ಗೊತ್ತಿಜ್ಜಂದಿನಪಗ ಬರ್ಪುನಿ ಸಹ ಇಜ್ಜಿ ನಿಕುಲು ಜೋಕುಲು ತಿರಿಯೊಂದರು. ಎಂಗುಲು ಮನುಷ್ಯರದ್ದು ದೇವತೆಲು ನರರ್ದು ನಾರಾಯಣ ಒಂದುಲ್ಲ. ಇಂದು ಸತ್ಯ ಸತ್ಯ ಸತ್ಯನಾರಾಯಣಪನ ಕಥೆಯಾದುಂಡು. ಕಥೆ ಪಂದು ದಯಗು ಪನ್ಪೆರು ದಯಪಂಡ 5,000 ವರ್ಷದ ಸುರುಕು ಸಹ ಈ ಜ್ಞಾನನು ಕಲ್ತಿದ್ದವು ಕಳೆದು ಪೋತಿನ ಕತೆ ಪಂದು ಪನ್ಪೇರು. ಇಂದು ಸತ್ಯ ಸತ್ಯ ನರರ್ದು ನಾರಾಯಣಪನ ಶಿಕ್ಷಣವಾದುಂಡು. ಹೊಸ ಜಗತ್ತಡು ದೇವತೆಲು ಪರತ್ ಜಗತ್ತಡು ಮನುಷ್ಯರುಪ್ಪೇರು. ದೇವತೆಲೆಡು ವಾ ದೈವಿ ಗುಣ ಒಪ್ಪುಂಡು ಅವು ಮನುಷ್ಯರಡ ಇಜ್ಜಿ. ಮನುಷ್ಯರು ಅಕಲೆಗ್ ದೇವತೆಲು ಬಂದು ಪನ್ಪೇರು. ಅಂಚನೆ ನಿಕುಲು ಸರ್ವಗುಣ ಸಂಪನ್ನ ಅತನ್ 14 ಕಲಾ ಸಂಪೂರ್ಣ ನಿರ್ವಿಕಾರಿ ಪಂದು ಗಾಯನ ಮಲ್ಪೇರು. ನಿಕ್ಲಿನ ನಿಕುಲು ನೀಚರು ಪಾಪಿಲು ನಿರ್ವಿಕಾರಿಲು ಪಂದು ಪನ್ನುನರು. ದೇವತೆಲು ಏಪ ಇತ್ತೇರು ಸತ್ಯಗೊಟ್ಟು ಇತ್ತೇರು ಪಂದು ಅವಶ್ಯವಾದ ಪನ್ಪೇರು. ಕಲಿಯುಗೊಟ್ಟು ಇತ್ತೇರು ಪಂದು ಪನ್ಪುಜಿರು. ಇತ್ತೆದ ಕಾಲಡು ಮನುಷ್ಯರನ ಬುದ್ಧಿ ತಮೋ ಪ್ರಧಾನವಿನ ಕಾರಣ ಬಾಬನ ಬಿರುದುನು ಸಹ ತಮ್ಮ ಮಿತ್ತು ದಿವಂಡೇರು. ವಾಸ್ತವಿಕವಾದ ಶ್ರೇಷ್ಠರಾದ ಮಲ್ಪನ ಸೃಷ್ಟಿ ಒರಿಯೇ ಬಾಬಾದುಲ್ಲೇರು. ಶ್ರೇಷ್ಠ ದೇವತೆಲ ಮಹಿಮೆನೆ ಬೇತೆಯಾದುಂಡು. ಇತ್ತೆ ಕಲಿಯುಗವಾದುಂಡು. ಸನ್ಯಾಸಿಲೆಗಳ ಸಹ ಬಾಬಾ ಬಂದು ಪನ್ಪೇರು. ಒಂಜಿ ಲೌಕಿಕದ ಸನ್ಯಾಸ ನನೊಂಜಿ ಪಾರಲೌಕಿಕದ ಸನ್ಯಾಸ ಅಕುಲು ಪನ್ಪೇರು. ಎಂಕುಲು ಇಲ್ಲು ಮಟನು ಬುಡ್ತಾ ಅಂಡ ಇಂದು ಇತ್ತೆ ತುಲೆ ಲಕ್ಷಾಧಿಪತಿಯಾದ ಕುಳ್ದೇರು. ಸನ್ಯಾಸದ ಅರ್ಥ ಸುಖದ ತ್ಯಾಗನು ಮಲ್ಪುನಿ. ನಿಕುಲು ಜೋಕುಲು ಬೇಹದ್ದದ ಸನ್ಯಾಸನು ಮಲ್ಪರು ದಯಪಂಡ ಈ ಪರತ್ ಜಗತ್ತು ಸಮಾಪ್ತಿಯಾಪುನಿ. ಐನೆರ್ದವರ ಇಂದೆರ್ದು ವೈರಾಗ್ಯ ಉಂಡು. ಅಕುಲು ಇಲ್ಲು ಮಟನು ಬುಡ್ದು ಕುಡ ಉಳ್ಳಾಗ ಬತ್ತದು ಸೇರೋಣವೇರು. ಇತ್ತೆ ಬೆಟ್ಟದ ಮಿತ್ತು ಗುಹೆಟ್ ಉಪ್ಪುಜೇರು ಕುಟೀರನು ಮಲ್ಪೇರು. ಏತೊಂಜಿ ಖರ್ಚು ಮಲ್ಪೇರು. ವಾಸ್ತವಿಕವಾದ ಕುಟೀರನು ಮಲ್ಪುನೆಟ್ಟು ಎಂಚಿನಲ ಖರ್ಚು ಆಪುಜಿ. ಮಲ್ಲ ಮಲ್ಲ ಮಹಲ್ನು ಮಲ್ತೊಂದೇರು. ವರ್ತಮಾನುಡು ಮಾತೆಲ್ಲ ತಮೋ ಪ್ರಧಾನ ಆದುಲ್ಲೇರು. ಇತ್ತೆ ಉಪ್ಪುನೇ ಕಲಿಯುಗವಾದುಂಡು. ಸತ್ಯಯುಗ ದೇವತೆಲ ಚಿತ್ರ ಇಜ್ಜಂದಿತ್ತಂಡ ಸ್ವರ್ಗದ ಚಿನ್ನೆಲ ಮರೆಯಾದು ಬಿಡುತ್ತು. ಇತ್ತೆ ಮನುಷ್ಯರಿರ್ದು ದೇವತೆಯಾವಡು ಪಂದು ನಿಕ್ಲಿಗೆ ತೀರ್ಪಾಯರು. ಅರ್ಧಕಲ್ಪ ಭಕ್ತಿ ಮಾರ್ಗದ ಕಥೆ ಉಂಡು. ಕೇಂದು ತಿರ್ತು ಜತ್ತೊಂದು ಬತ್ತದೇರು 5,000 ವರ್ಷದ ಮಿತ್ತು ಸರಿಯಾದ ಅವೇ ಡ್ರಾಮಾ ಪುನರಾವರ್ತನೆ ಆಪುಂಡು. ಬಾಬಾ ತೆರಿಪವರು ಏರೆಗಲ ಭಕ್ತಿನು ಬುಡ್ಲೆ ಪಂದು ಪನೊಚ್ಚಿ ಜ್ಞಾನ ಬತ್ತಿ ಬುಕ್ಕ ತಾನಾದೇ ಭಕ್ತಿ ಬುಡ್ದು ಪೋಪುಂಡು. ಆತ್ಮ ಪಂದು ತೆರಿಯೋಣವೇರು. ಇತ್ತೆ ಬೇಹದ್ದದ ಬಾಬರ್ದು ಆಸ್ತಿನು ಪಡೆಯುವುದು ಸುರುಕು ಬೇಹದ್ದದ ಬಾಬನ ಪರಿಚಯ ಕೊರುಡು. ಆ ನಿಶ್ಚಯವಾದ ಬುಂಡ ಕುಡ ಲೌಕಿಕದ ಬಾಬರ್ದು ಬುದ್ಧಿ ದೆತ್ತು ಬುಡ್ಪೇರು. ಗೃಹಸ್ಥ ವ್ಯವಹಾರಡು ಇತ್ತೊಂದು ಬುದ್ಧಿಯೋಗ ಬಾಬನ ಜೊತೆ ಸದಾ ಜೋಡಿಸೋಡು. ಬಾಬಾ ಸ್ವಯಂ ಪನ್ಪೇರು ಶರೀರದ ನಿರ್ವಹಣೆಗಾದ ಕರ್ಮ ಮಲ್ತೊಂದು ಬುದ್ಧಿಡು ಓರಿ ಬಾಬನ ನೆನಪು ಉಪ್ಪಡು. ದೇಹದಾರಿನ ನೆನಪು ಉಪ್ಪೆರಬಲ್ಲಿ ಅವು ಶಾರೀರಿಕ ಯಾತ್ರೆಯಾದುಂಡು. ಇಂದು ಆತ್ಮಿಕ ಯಾತ್ರೆಯಾದುಂಡು. ಇಂದೆಟ್ಟು ಕಷ್ಟ ಮಲ್ಪೆರಬಲ್ಲಿ ಭಕ್ತಿ ಮಾರ್ಗ ರಾತ್ರಿಯಾದುಂಡು. ಕಷ್ಟ ಮಲ್ಪೊಡಾಪುಂಡು. ಮುಲ್ಪ ಕಷ್ಟದ ಪಾತೆರಜ್ಜಿ ನೆನಪು ಮಲ್ಪೆರೆ ಏರ್ಲ ಕುಲ್ಲುಜೇರು. ಭಕ್ತಿ ಮಾರ್ಗಡು ಕೃಷ್ಣನ ಭಕ್ತಿರು ನಡತೊಂದು ತಿರುಗೊಂದು ಕೃಷ್ಣನ ನೆನಪು ಮಲ್ಪೆರೆ ಸಾಧ್ಯ ಇಜ್ಜಿದಾನೆ. ಮನಸ್ಸುಡು ಅರ್ನ ನೆನಪು ಉಪ್ಪುಂಡು ತಾನೆ. ಒಂಜಿ ಸರಿ ಒಂಜಿ ವಸ್ತುಂತು ಎರಡ ಆ ವಸ್ತು ನೆನಪು ಉಪ್ಪುಂಡು. ಐದವರ ನಿಕುಲು ಇಲ್ಲಲು ಕುಳ್ದು ಶಿವ ಬಾಬನ ನೆನಪು ಮಲ್ಪೆರೆ ಸಾಧ್ಯ ಇಜ್ಜೆ.
ಇದು ಹೊಸ ವಿಚಾರವಾದುಂಡು. ಕೃಷ್ಣನು ನೆನಪು ಮಲ್ಪುನಿ ಅವು ಪರತು ವಿಚಾರವಾದುಂಡು. ಶಿವಬಾಬನ್ನು ಎಲ್ಲ ತೆರೆಯೊಂದಿಜಿರು ಆರ್ನ ನಾಮ ರೂಪದಾದ ಸರ್ವವ್ಯಾಪಿ ಪಂಡ ಇಂಚಿನ ಎರಾಂಡಲ ಪನೊಡತ್ತೆ ನಮ್ಮ ಆತ್ಮದ ಅಪ್ಪ ಪರಮಪಿತ ಪರಮಾತ್ಮಾದುರ್ಲಿರು ಪಂದು ನಿಗುಲು ಜೋಗ್ಲೆ ಗೊತ್ತುಂಡು. ಆತ್ಮಗೂ ಪರಮಾತ್ಮ ಪಂದು ಪಂಡ ಸಾಧ್ಯಚ್ಚಿ ಇಂಗ್ಲಿಷ್ಡು ಆತ್ಮಗೂ ಸೋಲ್ ಪಂದು ಪನ್ಪೆರು. ಪಾರಲೌಕಿಕ ಬಾಬನ್ ತಿರಿನ ಮನುಷ್ಯರು ಒರಿಲ ಇಜ್ಜಿ ಆ ಬಾಬನೇ ಜ್ಞಾನಸಾಗರ ಅರಡ ಮನುಷ್ಯರನ್ನು ದೇವತೆಯಾದ ಮಲ್ಪನ ಜ್ಞಾನ ಉಂಡು. ಪ್ರತಿನಿತ್ಯ ರಹಸ್ಯವೈನ ವಿಚಾರಣು ಪನ್ಪೇರು ಪಂದು ಬಾಬಾ ಪನ್ಪೇರು. ನೆನಪೇ ಮುಖ್ಯ ಪಾತೆರಾದುಂಡು, ನೆನಪೇ ಮರೆತು ಪೋಪುಂಡು. ನಿಕ್ಲಿನ ಆತ್ಮ ಪಂದು ತಿರಿದು ಬಾಬನು ನೆನಪು ಮಲ್ಪುಲೆ ಪಂದು ಬಾಬಾ ಪ್ರತಿನಿತ್ಯ ಪನ್ಪೇರು. ಆತ್ಮ ಬಿಂದುವಾದುಂಡು ನಕ್ಷತ್ರದ ಲೆಕ್ಕ ಮೆನ್ಕುಂಡು ಪಂದು ಪನ್ಪೇರು. ಆತ್ಮ ಶರೀರದ್ದು ಪಿದೈ ಬತ್ತಂಡ ಈ ಕಣ್ಣುಡು ತುಯೇರೆ ಆಪುಜಿ ಆತ್ಮ ಪಿದರ್ದು ಪೋಂಡು ಪಂದು ಪನ್ಪೇರು. ಪೋದು ಬೇತೆ ಶರೀರಡು ಪ್ರವೇಶ ಆಂಡು ಎಂಕುಲು ಆತ್ಮಲು ಎಂಚ ಪುನರ್ಜನ್ಮವನ್ನು ಪಡೆಯೊಂದು ಇತ್ತೆ ಅಪವಿತ್ರಾದುಲ್ಲ ಪಂಡದು ನಿಕ್ಲಿಗೆ ತೆರಿದನು. ಸುರುಕ್ಕು ನಿಕುಲು ಆತ್ಮ ಪವಿತ್ರ ಆದಿತ್ತಾರೆ, ನಿಖಿಲ ಗೃಹಸ್ಥ ಧರ್ಮ ಪವಿತ್ರ ಇತ್ತರು, 5 ಒಕ್ಕ ನಿಕುಲೇ ಪೂಜಾರಿ ಅಪವಿತ್ರ ಆದುಲ್ಲಾರು. 84 ಜನ್ಮವನ್ನು ಪಡೆತಾರೆ, ಪೂರ್ಣ ವಿಶ್ವದ ಇತಿಹಾಸ ಭೂಗೋಳನ್ನು ನಿಕುಲು ತೆರೆಯೊಂದರು. ಏರಿಯರು ರಾಜ್ಯ ಮಲ್ತಂದಿತ್ತರು, ರಾಜ್ಯ ಎಂಚ ದಿಕ್ಕಂಡು ನಿಕುಲು ಈ ಇತಿಹಾಸನು ತೆರೆಯೊಂದರು. ಬೇತೆ ಏರಿಗಳ ಗೊತ್ತಿಚ್ಚಿ ನಿಕುಲು ಸಹ ಇತ್ತೆ ತೆರೆಯೊಂದರು. ಸುರುಕು ತೆರೆದಿಜ್ಜಂಡು ಕಳ್ಳು ಬುದ್ಧಿಯಾದಿತ್ತಂಡು. ರಚಯಿತ ಅಂಚನೆ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಇಜ್ಜಂಡು ನಾಸ್ತಿಕ ಆದಿತ್ತರು. ಇತ್ತೆ ಆಸ್ತಿಕರು ಆದು ಪುನರ್ದವರ ನಿಕುಲು ಏತೊಂಚಿ ಸುಖಿಲು ಆದುಲ್ಲರು. ಈ ದೇವತೆಯರೇ ಇಡೆಗು ಬೈದರು. ಈ ಸಮಯಡು ಮಸ್ತು ಮಧುರ ಆದುಪ್ಪೊಡು ನಿಕುಲು ಒರಿ ಬಾಬನ ಸಂತಾನರು ಸಹೋದರ ಸಹೋದರಿಯಾದುಲ್ಲರತ್ತೆ. ಅಪವಿತ್ರ ದೃಷ್ಟಿ ಪೆರೆ ಸಾತೇಜ್ಜಿ ಈ ಸಮಯಡು ಪರಿಶ್ರಮ ಮಲ್ಪೊಡಾಪುಂಡು. ಕಣ್ಣುಲೆ ಮಾತೆರ್ದಲ ಜಾಸ್ತಿ ಅಪವಿತ್ರ ಆದುಪ್ಪುಂಡು. ಅರ್ಧಕಲ್ಪ ಅಪವಿತ್ರ ಆದುಪ್ಪರು, ಅರ್ಧಕಲ್ಪ ಪವಿತ್ರ ಆದುಪ್ಪರು. ಸತ್ಯಯುಗೊಟ್ಟು ದೇವತೆಲ್ನ ಕಣ್ಣುಲು ನಿರ್ವಿಕಾರಿ ಆದುಪ್ಪುಂಡು, ಮುಲ್ಪ ವಿಕಾರಿ ಆದುಪ್ಪುಂಡು. ಇಂದೆ ತಮಿತ್ತು ಸೂರದಾಸನ ಕಥೆನು ಪನ್ಪೇರು. ಬಾಬಾ ಪನ್ಪೇರು ಯಾನು ಪತಿತ ಜಗತ್ತಡು ಪತಿತ ಶರೀರಡು ಬರಡಾಪುಂಡು. ಏರು ಪತಿತ ಆದುಪ್ಪೇರೋ ಅಕಲಿನೇ ಪಾವನ ಮಲ್ಪೊಡಾಪುಂಡು. ಕೃಷ್ಣ ಅಂಚನೆ ರಾಧೆ ಮುಕುಲು ರಡ್ಜನ್ಲ ಬೇತೆ ಬೇತೆ ರಾಜಧಾನಿ ದಕ್ಲಾದುಲ್ಲೇರು. ರಾಜಕುಮಾರ ರಾಜಕುಮಾರಿ ಆದುಲ್ಲೇರು. ಸ್ವಯಂವರದ ಬಕ್ಕ ಲಕ್ಷ್ಮೀ ನಾರಾಯಣ ರಾಪೇರು. 5 ಬಕ್ಕ ಅಕಲ್ನ ವಂಶದ ಗಾಯನ ಉಂಡು. ಸಂವತ್ಸರಲು ಸಹ ಅಕಲಿಡ್ದೆ ಪನ್ಪೇರು. ಸತ್ಯೋಗತ ಆಯಸ್ಸು ಲಕ್ಷಾಂತರ ವರ್ಷಲು ಪಂಡು ಪನ್ಪೇರು. ಬಾಬಾ ಪನ್ಪೇರು ಸಾರತ್ತ 205 ವರ್ಷ ಪಗಿಲು ರಾತ್ರಿದ ವ್ಯತ್ಯಾಸ ಉಂಡತ್ತೆ. ಅರ್ಧಕಲ್ಪ ಬ್ರಹ್ಮನ ರಾತ್ರಿ, ಅರ್ಧಕಲ್ಪ ಬ್ರಹ್ಮನ ಪಗಿಲು. ಜ್ಞಾನರ್ದು ಸುಖ ಭಕ್ತಿರ್ದು ದುಃಖ ಇದು ಮಾತ ಪಾತೆರನು ಬಾಬನೇ ಕುಡಿದು ತೆರಿಪದು ಕೊರ್ಪೇರು. ಕುಡ ಪನ್ಪೇರು ಮಧುರವಾಯಿನ ಜೋಕುಲೆ ನಿಕ್ಲಿನ ಆತ್ಮ ಪಂದು ಸ್ವಧರ್ಮಡು ಸ್ಥಿತ ಅದು ಬಾಬನು ನೆನಪು ಮಲ್ಪುಲೆ. ಆರೆ ಪತಿತ ಪಾವನ ಆದುರ್ಲೇರು. ನೆನಪು ಮಲ್ತೊಂದು ನಿಕುಲು ಪಾವನಾಪರು. ಅಂತ್ಯಮತಿ ಸೋಗತಿ ಬಾಬಾ ಸ್ವರ್ಗದ ರಚಯಿತ ಆದುರ್ಲೇರು. ನಿಕುಲು ಸ್ವರ್ಗದ ಮಾಲಿಕ ಆದುಲ್ಲರು ಪನ್ಪುನ ಸ್ಮೃತಿನು ಕನಲೆ. ಇತ್ತೆ ಪತಿತ ಆದುಲ್ಲರು. ಆಯ್ನೆಡ್ದವರ ಅಲ್ಪಗುಪಾಯರ ಯೋಗ್ಯರತ್ತು. ಆಯ್ನೆಡ್ದವರ ಪಾವನಾಲೆ ಯಾನು ಹೊರ ಮಾತ್ರ ಬರೋಡಾಪುಂಡು. ಒರಿ ಭಗವಂತ ಒಂಜೇ ಜಗತ್ತಾದುಂಡು. ಮನುಷ್ಯರ್ನ ಅನೇಕ ಮತ ಉಂಡು. ಮಸ್ತು ಪಾತೆರುಂಡು. ಏತು ನಾಲಿಗೆನೋ ಆತು ಪಾತೆರ. ಮುಲ್ಪ ಉಪ್ಪುನಿ ಒಂಜೇ ಮತ ಅದ್ವೈತ ಮತ. ಬ್ರಕ್ಷಡು ತುಲೆ ಏತೊಂಜಿ ಮತ ಮತಾಂತರ ಉಂಡು. ಬ್ರಕ್ಷ ಏತೊಂಜಿ ಮಲ್ಲ ಅದುಂಡು. ಅಲ್ಪ ಒಂಜೇ ಮತ ಒಂಜೇ ರಾಜ್ಯ ಎತ್ತುಂಡು. ನಮನೆ ವಿಶ್ವದ ಮಾಲಿಕಾದಿತ್ತ ಪನ್ಪುನ ನಿಖಲಿಗೂ ಗೊತ್ತುಂಡು. ಭಾರತ ಏತೊಂಜಿ ಶ್ರೀಮಂತ ಆದಿತ್ತುಂಡು. ಅಲ್ಪ ಅಕಾಳ ಮೃತ್ಯು ಏಪಲ ಆಪುಜಿ ಮುಲ್ಪಂತುಲೆ ಕುಳ್ದಿತ್ತಿಲೆಕನೆ ಪಿದರ್ದು ಪೋಪೇರು. ಪಂಡಲ್ಪ ಸಡನ್ನ ಸಾವು ಆಪುಜಿ. ಮಾತಾ ಕಡೆ ಮೃತ್ಯು ಆಪುಂಡು. ಅಲ್ಪ ನಿಖಲ್ನ ಆಯಸ್ಸು ದೀರ್ಘ ಆದುಪ್ಪುಂಡು. ಇತ್ತೆ ನಿಖಲು ಈಶ್ವರನ ಜೊತೆ ಯೋಗ ಜೋಡಿಸದು ಮನುಷ್ಯರದು ದೇವತೆ ಆವಂದುಲ್ಲರು. ನಿಖಲು ಯೋಗೇಶ್ವರ ಯೋಗೇಶ್ವರಿ ಆದುಲ್ಲರು. 5 ಬಕ್ಕ ರಾಜರಾಜೇಶ್ವರಿ ಆಪರು. ಇತ್ತೆ ಜ್ಞಾನ ಜ್ಞಾನೇಶ್ವರಿ ಆದುಲ್ಲರು. 5 ಬಕ್ಕ ರಾಜರಾಜೇಶ್ವರಿ ಎಂಚ ಆವಂದುಲ್ಲರು. ಈಶ್ವರನೇ ಮಲ್ಪೇರು. ಇತ್ತೆ ನಿಖಲಿಗೆ ಗೊತ್ತುಂಡು. ಮೆಕ್ಕಲಿಗೆ ರಾಜಯೋಗನು ಏರು ಕಲ್ಪದಿರು. ಈಶ್ವರ
ಅಲ್ಪ ಅಕಲ್ ನಾವು 21 ಪೀಳಿಗೆ ರಾಜ್ಯ ನಡಪುಂಡು. ಅಕುಲಂತೂ ಒಂಜಿ ಜನ್ಮಡು ದಾನ ಪುಣ್ಯ ಮಲ್ಪುನಿರ್ದವರ ರಾಜರಾಪೇರು. ಸೈತು ಪೋಯೆರಡ ಮುಗಿದು ಪೋಂಡು. ಅಕಾಲ ಮೃತ್ಯು ಮಾತೆರೆಗ್ಲ ಬರೊಂದುಪ್ಪುಂಡು. ಸತ್ಯಗೊಟ್ಟು ಈ ನಿಯಮ ಉಪ್ಪುಜಿ. ಮೃತ್ಯು ಬತ್ತುಂಡು ಪಂಡು ಅಲ್ಪ ಪನ್ಪುಜಿರು. ಒಂಜಿ ಪೊರೆ ಅತನ ಒಂಜಿ ಚರ್ಮನು ಬುರ್ದು ನನೊಂಜೆನು ಪಡೆಪು. ಎಂಚ ಉಚ್ಚು ಅತನ ಸರ್ಪ ಪೊರೆನು ಬದಲಾವಣೆ ಮಲ್ಪುಂಡು. ಅಲ್ಪ ಸದಾ ಖುಷಿ ಇಪ್ಪುಂಡು. ಒಂತೆಲ ದುಃಖದ ಪಾತೆರ ಒಪ್ಪುಜಿ. ನಿಕುಲು ಸುಖಧಾಮದ ಮಾಲಿಕಾಯರೆ ಇತ್ತೆ ಪುರುಷಾರ್ಥ ಮಲ್ತೊಂದುಲ್ಲಾರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರ್ಗದು ತಿಕ್ಕಿನಂಚಿನ ಜೋಕುಲಿಗು ಪ್ರೀತಿದ ಮಾತುಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಹಂಚೆನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಅಂಚೆನೆ ನಮಸ್ತೆ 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 ಬಾಬಾ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಈ ಪರತ್ ಜಗತ್ತಿರ್ದು ಬೇಹದ್ದುದ ಸನ್ಯಾಸ ಮಲ್ಪೊಡು. ಶರೀರ ನಿರ್ವಹಣೆಗಾದ ಕರ್ಮ ಮಲ್ತೊಂದು ಆತ್ಮೀಯ ಯಾತ್ರೆಡುಪ್ಪೊಡು. ರಡ್ಡು ಪುರುಷಾರ್ಥ ಮಲ್ತುದು ನೇತ್ರನು ಅದನ್ನ ಕಣ್ಣನ ಅವಶ್ಯವಾದ ನಿರ್ವಿಕಾರಿ ಮಲ್ತೊನಡಾಪುಂಡು. ಗುರಿನು ಬುದ್ಧಿಡು ದೀವೊಂದು ಮಸ್ತು ಮಸ್ತು ಮಧುರಾವಡು. ವರದಾನ ಪ್ರತಿ ಹೆಜ್ಜಿಡ್ಲ ಪದಮದಾತು ಸಂಪಾದನೆ ಜಮಾ ಮಲ್ಪನಂಚನ ತಿಳುವಳಿಕೆ ಎತ್ತಿನ ಜ್ಞಾನಿತು ಆತ್ಮಭಾವ. ತಿಳುವಳಿಕೆ ಎತ್ತಿನ ಜ್ಞಾನಿತ್ವ ಆತ್ಮ ಅಕುಲೇ ಅದುಲ್ಲೇರು. ಏರು ಸುರುಕು ಯೋಚನೆ ಮಲ್ಪೇರು 5 ಬೊಕ್ಕ ಮಲ್ಪೇರು. ಎಂಚ ಮಲ್ಲ ಮನುಷ್ಯರನ ಭೋಜನನ್ನು ಸುರುಕು ಚಕ್ ಮಲ್ಪೇರು 5 ಬೊಕ್ಕ ತಿನ್ಪೇರು. ಅಂಚೆನ್ ಈ ಸಂಕಲ್ಪಲ ಸಹ ಬುದ್ಧಿದ ಭೋಜನವಾದುಂಡು. ಇಂದೇನು ಸುರುಕು ಚಕ್ ಮಲ್ಪಲೆ 5 ಬೊಕ್ಕ ಕರ್ಮೋಡು ಕನ್ಲೆ. ಸಂಕಲ್ಪನು ಚಕ್ ಮಲ್ಪನಿರ್ದವರ ವಾಣಿ ಕರ್ಮ ಸ್ವತವಾದು ಸಮರ್ಥವಾದು ಬಿಡ್ಕೊನು. ಬೊಕ್ಕ ಒಲ್ಪ ಸಮರ್ಥ ಉಂಡು ಅಲ್ಪ ಸಂಪಾದನೆ ಉಂಡು. ಆಯ್ನೆರ್ದವರ ಸಮರ್ಥ ಅದು ಪ್ರತಿ ಹೆಜ್ಜೆ ಅರ್ಥಾತ್ ಸಂಕಲ್ಪ ಪಾತೆರ ಬೊಕ್ಕ ಕರ್ಮುಡು ಪದಮದಾತ್ ಸಂಪಾದನೆ ಜಮಾ ಮಲ್ಪಲೆ. ಇಂದುವೇ ಜ್ಞಾನಿತ್ವ ಆತ್ಮದ ಲಕ್ಷಣವಾದುಂಡು. ಸ್ಲೋಗನ್ ಬಾಬಾ ಬೊಕ್ಕ ಮಾತೆರ್ನ ಆಶೀರ್ವಾದದ ವಿಮಾನುಡು ರಾವೊಂದು ಪುನಕುಲೆ ರಾಪುನ ಯೋಗಿ ಆದುಲ್ಲೆರು. ಅಚ್ಚಾ ಓಂ ಶಾಂತಿ.